कौसल्या सुप्रजा रामपूर्वा संध्या प्रवर्तते. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ತಿರುಗಲೆ ಸ್ವಾಗತ. ಇನ್ನು ಕಾಂಡೆಲ್ಲ ಹಾಕೋದು ಬೇಳೆ ಸ್ಟಾರ್ಟ್ ಮಾಡಿದೆ. ಶುಕ್ರವಾರ ಹಂಚಾದ ಕಾಂಡೆಲ್ಲ ಹಾಕೋದು ಅರ್ಥದ್ದು ಒರೆಸೋದು ಬೇಳೆ ಕಂಪ್ಲೀಟ್ ಅವಡು. ಸುಮಾರು ಜನಕ್ಕೆ ಏನೊಂದಿತ್ತಾರೆ ಇವ್ರು ಕ್ಲೀನಿಂಗ್ ದ ವ್ಲಾಗ್ ಮಲ್ಪುಜರು ಬಂದು. ಸೊ ಇನ್ನೇನು ಕ್ಲೀನಿಂಗ್ ದ ವ್ಲಾಗ್ ಮಲ್ತೊಂದುಲ್ಲೆ ಅರ್ಥದ್ದು ಒರೆಸನ ಇನ್ನಿತ ವ್ಲಾಗ್ ಲಾಸ್ಟ್ ಮುಟ್ಟಲ್ಲ ಒಂದೇ ಪೂಜಿ ಜಸ್ಟ್ ಒಂಚೂರು ಫಸ್ಟಿಗೆ ಮಾತ್ರ ಕ್ಲೀನಿಂಗ್ ಮಲ್ತೊಂದುಲ್ಲೆ. ಗಹನ ಜೇದಿ ಗಹನ ಕೊಂಚ ಅದು ಊಟ ಜ್ವರ ಬರೋದುಂಡು ಅದು ಜೆಪ್ಪಡನ್ನು ಬಂದು ಬಿಡ್ತಾ ಇನ್ನು ಹಸ್ಬೆಂಡ್ ನೀರು ಕಂಡ್ರೆ ಹೋದು ದೇವರಿಗೆ ದೀಪ ಪುತ್ತ ಒಂದುಲ್ಲೇರು ಯಾನು ಆರು ದೀಪ ಪುತ್ತ ತುಂಬ ಇಂಕ ಮುಲ್ ಒರೆಸದ ಅವಡು ದಯಪಂಡ ದೀಪ ಪಾಡಿ ಬೊಕ್ಕ ನಮಕ್ ಒರೆಸರ ಪೂಜೆಗೋಸ್ಕರ ಶುಕ್ರವಾರ ತಿನಿ ಬೇಗ ಪೂರ ಕ್ಲೀನ್ ಮಲ್ತದ್ದು ಯಾನು ಮುಲ್ಪ ಒರೆಸೊಂದುಲ್ಲೆ. ಒರೆಸ್ನಾಗ ಯಾನು ಯೂಸ್ ಮಾಡ್ತಂದುಲ್ಲ ಲೈಝಾಲ್ ಒಂಥರ ಸ್ಮೆಲ್ಗಳ ಲಾಯ್ಕ್ ಹಾಕೊಂಡು ಬೊಕ್ಕ ಒಂಥರ ಟೈಲ್ಸ್ ಒಣತೆ ಕ್ಲೀನ್ ಹಾಕೊಂಡು. ಸೊ ಅಂಚಾದ ಯಾನು ಮುಲ್ಪ ಲೈಝಾಲನ್ನು ಯೂಸ್ ಮಾಡ್ತಂದುಲ್ಲೆ. ನಮಕ್ ನೆಮ್ಮದಿ ಕೊರ್ಪಿನ ತಾಣ ಪಂಡ ಒಂಜಿ ದೇವಸ್ಥಾನ ಒಂಜಿ ಇಲ್ಲು ದೇವಸ್ಥಾನದಾಯ ಪಂಡ ಅಲ್ಪ ಪಾಸಿಟಿವಿಟಿ ಜಾಸ್ತಿ ಇಪ್ಪುಂಡು. ಅಂಚಾದ ನಮಕ್ ಒಂಥರ ನೆಮ್ಮದಿ ಕೊರ್ಪುಂಡು. ಅವೇ ನಮಕ್ ಇಲ್ಲುಲ ದೇವಸ್ಥಾನದ ಲಕ್ಕ ಆವಡು ಪಂಡ ನಮ್ಮ ಇಲ್ಲನ್ನು ಕ್ಲೀನ್ ದೀವೋಡು ನಮ್ಮ ಏಪ ಇಲ್ಲನ್ನು ಪೂರ ಕ್ಲೀನ್ ದೀಪ ಅವಾಗ ನಮಕ್ ಮನಸ್ಸು ತೆಗೆ ನೆಮ್ಮದಿ ಇಪ್ಪುಂಡು. ಏನ ಇತ್ತದ ಹತ್ತದು ಹೆಂಗೆ ದೊಂಬುಡು ದಿಂಜಲ ಬರೋದಿಲ್ಲೇನು ಇಲ್ಲು ಕ್ಲೀನ್ ಇತ್ತಂಡ ಮಾತ್ರ ಇಲ್ಲಲ್ಲಿ ಮನಸ್ಸು ನೆಮ್ಮದಿ ಮನಸ್ಸುಲ ಸರಿ ಇಪ್ಪುಂಡು ಮಾತೇರ್ನಲ್ಲ ಅಂಚಾದು ಸುರುಕಾದ ನಮ್ಮ ಇಲ್ಲು ಕ್ಲೀನ್ ದೀವೋಡು. ಶುಕ್ರವಾರ ದಿನ ಆಲ್ಮೋಸ್ಟ್ ಏನು ಇಲ್ಲ ಪೂರ ಡೀಪ್ ಕ್ಲೀನ್ ಮಲ್ಪೆ ಪಂಡ ಗ್ಯಾಸ್ ಹಿಡ್ದು ಬತ್ತಿನ ಪೂರಲ ಏನು ಕ್ಲೀನ್ ಮಲ್ಪೆ ಅವತ್ತಂದೆ ಬಾಚನ್ ದೀಪಿನ ಟ್ರೋಲಿಲ ಏನು ಶುಕ್ರವಾರ ದಿನ ಕ್ಲೀನ್ ಮಲ್ಪೆ. ಇಂಗ್ಲಿಗೆ ಬಾಜಂದಿಯರೆ ಬಂದು ಮೂಜೆ ಟ್ರೋಲಿ ಇಪ್ಪುನು. ಸೊ ಒಂಚ ಇದು ನೀರು ಬೂಡ್ಲಿ ಸಾತಿ ಉಂಡತೆ ಮಣ್ಣು ಬತ್ತುಂಡು ತುಕ್ಕು ಪತ್ತಿಲ ಕಾಪುಂಡು ಸ್ಟೀಲ್ ಅತೆ ಅಂಚಾದ್ ವಾರಡ್ ಒಂಜಿ ದಿನ ಶುಕ್ರವಾರ ದಾನಿ ಈ ಒಂಜಿ ಟ್ರೋಲಿ ನಾನು ಕ್ಲೀನ್ ಮಲ್ಪೆ. ಆಲ್ಮೋಸ್ಟ್ ಏನ ಪೂರ ಬೇಲೆಂಡ್ ನಾನು ಒಂಜಿ ಕುಂಟರ್ದು ಒಂಜಿ ಬಾಕಿಂಡು. ಸೊ ಅವೆಲ್ಲ ಮಲ್ಪುಗ ಬಂದು ಕುಂಟರ್ ತೆರೆ ಪಾಡೊಂದುಲ್ಲೆ ಕುಂಟರ್ ತೆರೆ ಪಾಡಂಡ ಆಲ್ಮೋಸ್ಟ್ ಬೇಲೆ ಫಿನಿಶ್ ಆಪುಂಡು ಉಪ್ಪು ಕಚ್ಪು ಅತ್ತಂದೆ. ಸೊ ಮುಲ್ಪ ಎಲ್ಲ ಗಲ್ಲ ಕುಂಟರ್ ತೆರೆ ಪಾಡೊಂದುಲ್ಲ ಗಹನ ಎಂತು ಲಕ್ಕಿ ಒಂಚೂರು ಅದೊಡು ಜ್ವರ ಬರ್ತೀನಿ ಹತ್ರ ಒಂಚೂರು ದಾಲ ತಿರೊಂದಿಚ್ಚಿ ಅಂಚದಿನಿ ಶಾಲೆಗೆ ಅಡಪುಡೊಂದಿಚ್ಚಿ ಯಾನು.
ಕೊಂಡಾಟುಡು ಎಂಕ ಸುಗಿಪುನ ಆಸೆ ಏಳು ಸ್ವರತ ರಾಗುಡು ಏರೇನ ಕಣ್ಣದ ನಿಂಪೊಡು ನಿಲೆಯಾಲೆ ಅಪ್ಪೆ ಪುರದ ತುಜಾಲೆ ದೇವಿ ಈಶ್ವರಿ ಕಟಿರದ ಕಣ್ಮಣಿ ಕಪ್ಪೆ ದುರ್ಗಾ ಪರಮೇಶ್ವರಿ ಕೊಂಡಾಟುಡು ಎಂಕು ಸುಖಿ ಪುನಃ ಆಸೆ ಏಳು ಸುರತ ರಾಗುಡು ಏರೇನ. ಓಕೆ ಕಾಂಡ ಗಂಟೆ ಹತ್ತನೇದು ಗೊತ್ತುಂಡೆ ಎನ್ಮ. ಸೊ ಏನು ಕೊಡದಿಗ್ಲೆ ಬಂದಿತ್ತೆ ತುಲೆ ಒಂದು ಮಜಾ ಅಂದೆ ಬಟ್ ಮಜಾ ಇರ್ತವೆ ಫೋನ್ ತುಲಿ ಅವು ಉಂದಾತೀನಿ ಎಣ್ಣೆ ದಿನ ಅಂತ ಎಂಕ ಅವು ಗೊತ್ತುಲೆ ಜಂಗ ಬೇನೆಲೆ ಜೀನಿ ಯಾನ್ ಸರಿ ಉಗಿರುಡಿಂಚ ಕೆರಿತಿದ್ಯಾ ಪಕ್ಕದಲ್ಲಿ ಎಂದು ಫೋನ್ ಅಲ್ಲೇ ಹಂಚ ಹೆಂಗೆ ಒಂಜಿ ರಿಲ್ಯಾಕ್ಸ್ ಆಂಡ್ ಒಂಜಿ ಮೋನಡು ಅವು ಹೆಂಗೆ ದಿನ ಪೋಯ್ಲಕ್ಕನೆ ಮಲ ಅವನ್ ಬತ್ತಿಲಕ್ಕ ಆಂಡ್ ಹಂಚ ಅದು ಇತ್ತಂತರ ಸಮಾಧಾನ ಹೆಂಗೆ ಅವು ಫೋನು. ಓಕೆ ನಮ್ಮ ಚಾದಿಕ್ಕ ಚಾಕಿ ಅಂತ ತಿಂಡಿ ದಾಲ ಮಲ್ದಿಜಿ ಒಂದು ಹಣ್ಣು ಕಾಂಡೆಲ್ಲ ಹಾಕದ ಅಡ್ಪುನು ಒಡ್ಸುನು ಕ್ಲೀನ್ ಮಲ್ಪುನು ಯಬೋ ದೇವ ಬರ್ಸ ತೂಜಿದನು ಕತ್ತಲೆ ಆತನು 7 ಗಂಟೆದ ಗೊತ್ತಲಕ್ಕ ಆತನು ಪಿದೆ ಹಾತು ಜೋರು ಬರ್ಸ ತೋಜಿತನು. ಇನಿ ಹೆಂಗ್ಲೆಗ್ ಸ್ನ್ಯಾಕ್ಸ್ಗೆ ಸಾರಿ ಕಾಂಡೆಗೆ ಹೆಂಗೆ ನಾನು ತಿನ್ಬೆ ಬ್ರೇಕ್ಫಾಸ್ಟಿಗೆ ಚಕ್ಕುಲಿ ಒಂದೊಂದು ರಸ್ಕ್ ತುಲಿಯತ್ತು ಶುದ್ಧ ರಸ್ಕ್ ನೀವು ಕೇಕ್ ಕೊಡ್ತಿರ್ಬೋದು ಜಿ ಸೋಕಿಪ್ಪು ರಸ್ಕ್ ಬೇಕ್ರಿದ ಒಂದುಂಡು ಹಾಂ ಗಹನ್ಗೆ ಕೋಡೆ ಒಂಚೂರು ರಾತ್ರಿ ಅದು ಒಟ್ಟು ಮೇಯ್ಕಾಯಿ ಅಂದಿತ್ತನು ಅಂಚದು ನನ್ನ ಬುಡ್ಚಿ ಪಾಪ ಜೋಕ್ಲೆಗೆ ಬೇತೆ ಜೋಕ್ಲೆಗ್ಲ ಪಗರ್ನು ಪೋಂಡ ಬೊಕ್ಕ ಟ್ಯಾಬ್ಲೆಟ್ಸ್ ಪೂರ ಕೊರ್ರಂಡತೆ ಅದಕ್ಕೋಸ್ಕರ ಇಪ್ಪಡಾಯ್ತು ಕೋರ್ಸ್ ಮುಗಿಯಂದೊಂಡೈತೆ ಟ್ಯಾಬ್ಲೆಟ್ಸ್ ಐತೆ ಕೊರ್ಪೆರತೆ ಡಾಕ್ಟರ್ಸ್ ಮಕ್ಕಳು ಆಯ್ತಾ ಕೋರ್ಸ್ ಮುಗಿಯಂದೆ ನಮ್ಮ ಟ್ಯಾಬ್ಲೆಟ್ ಉಣ್ತಾಯಿರ್ ನೀವಲ್ಲಿ ಇದಾಗುತ್ತಾನೆ ಕುಡೂರ ಬರ್ಕೊಂಡು ಅದಕ್ಕೋಸ್ಕರ ಕೋರ್ಸ್ ಮುಗಿದಿಟ್ಟ ಕುಲ್ಲ ಅವನತ್ತು ಬಟ್ ಇನ್ನೂ ಒಂಜಿ ಕುಲ್ಲಾಡು ರೆಸ್ಟ್ ಮಲ್ಪಡ್ ಬಂಡ ಪೋಂಡ ಒಂಜಿ ಅವು ಉಂಡು ಚೂರು ಅದೋಟು ಜ್ವರ ಬರೋದುಂಡು ಜೋಕ್ಲೆಗೆ ಬಗರ್ನು ಬೊಕ್ಕ ನಮಕ್ ಮಂಡೆ ವೆಚ್ಚಾಪುಂಡು ಶಾಲೆಡ್ ಈನ ಮಲ್ಪೇನದಾದನ ಬಂದು ಹೆಂಜಾದ ಕುಲ್ಲಾಡ್ ಬಂದೀನಿ ಕುಲ್ಲಾದ ಸೊ ರಾಪ ಒಂಜಿ ಚಾದಿಕ್ಕ. ಓಕೆ ನಿಕುಲು ತಮ್ಲಾಯ್ತು ಇಲ್ಲಕನೆ ಸೊ ಎನ್ನ ಉದ್ದ ಹೇರ್ ಕಟ್ ಮಲ್ಲಿಜಿ ನಾನಲ್ಲ ಕಟ್ಟು ಮಲ್ಪೊಡು ಬಂದ ಆಸೆ ಉಂಡು. ಸೊ ನಿಕಲು ಏನೋ ಒಂದು ಬರೋದು ಹಿಂಗೆ ಗೊತ್ತು ಜಾನಿ ಸ್ಟ್ರೇಟಿಂಗ್ ಮಲ್ಪುನಾಗ ಸುಮಾರು ಕಮೆಂಟ್ ಇತ್ತನು ಇರೆ ಗೆಡ್ಡೆ ತೋಜ್ಜಿ ಬಂದು ಹೆಂಗ್ ಉದ್ದ ಹೇರ್ ಉಂಡತೆ ಕಟ್ ಮಲ್ಪನ ಪ್ರಾಬ್ಲಮ್ ಇಜ್ಜಿ ಹೆಂಗೆ ಬರ್ಪುಂಡು ಉದ್ದಾನೆ ಬಟ್ ಹೆಂಗೆ ಬಂಡೈತೆ ಅವು ಸ್ಟ್ರೇಟಿಂಗ್ ನರಕ್ಕ ತೋಜುನು ಮುಲ್ಪ ಪೂರ ಸೈಡೆಡ್ ಪಂಡ ಹೊಸ ಹೇರ್ ಬರೋದು ಉಂಡತೆ ಅದಕ್ಕೋಸ್ಕರ ಕಟ್ಟು ಮಲ್ಪುಗ ಬಂದು ಉಂಡು ನಿಕಲು ಏನೋ ಮಲ್ಪ ಬರೋದು ಗೊತ್ತು ಜಿ ಅವು ಯಾನ್ ತಮ್ನೇಲ್ ಪಾಡ್ದೈತಿ ಅವು ಯಾನು ಚಾಟ್ GPT ಮಲ್ದಿನಿ 1 ನಿಮಿಷ ಅಂಚ ಅವು ಹೇರ್ ನರಕ ತೋಜುನ್ ಬಂದು ಹೆಂಗೆ ಕಟ್ ಮಲ್ಪುಗ ಬಂದು ಆಂಡ್ ಸೊ ಎನ್ನ ಹಸ್ಬೆಂಡ್ ಅಲ್ಲ ಬಂದು ಬುಜೇರಿ ಕಟ್ ಮಲ್ತಂಡ ಬಟ್ ಈಕ್ಲ ಒಪಿನಿಯನ್ ಎಂಚುಂಡು ಮಸ್ತ್ ಕಮೆಂಟ್ ಮಿನಿ ಕಟ್ ಮಲ್ಪುಲೆ ಅಂತ ಬತ್ತಂಡ ಕಟ್ ಮಲ್ಪುವೆ ಇಜಿಂಡ ಇಜ್ಜಿ ಒದ್ದಾನೆ ಹೇರ್ ಇಪ್ಪಡ್ ಬಂದು ತೂಕ ಯಾನವಿನ ಚಾಟ್ GPT ಮಲ್ತೀನಿ ಎಂಚ ತೋಜುಂಡು ಬಂದು. ಓಕೆ ಗಂಟೆ ಅತನ 11 ಇತ್ತೆ ಹಸ್ಬೆಂಡ್ ಬರ್ಪೆ ಬಂಡೇರು ಬರ್ಪಿಂದ ಬಂಡ ಕಜಿಪುಗ ದಾಲಿಜಿನಿ ಶುಕ್ರವಾರತೆ ಉಪ್ಪು ಕರಿಕ ದಾಲ 19 ಬಂಡೆ ಬೀಟ್ರೋಟ್ ಮಿನಿ ಗಹನ ಹೊಣಸಾಂಡದ ಗಹನ ಒಂಜಿ ನೆಟ್ಟುಂಡೆ ಕೊಜಪುಡು ಯಾವಮ್ಮ ಜಡದಿತ್ತಿನ ಕೊಜಪುಡು ಉಂಡೆ ಒಂಚೂರು ಅದೋಟು ಮೇಯ್ಕಾಯಿ ಉಂಡು ಮರ್ದ ಪೂರ ಕೊರಿಯೆ. ಸೊ ನಾನೊಂಜಿ ನನ್ನ ಹಸ್ಬೆಂಡ್ ಬತ್ತಂಡ ಒಕ್ಕ ಕಾಂಡೆ ಪರ್ಜನ ಕಾಂಡೆ ಇತ್ತ 11 ಗಂಟೆ ಕಾಂಡೆ ಪರ್ದು ಒರ್ಮಂಟೆ ಪರ್ದು 11 ಗಂಟೆಗೆ ಇರಲ್ಲ ಮರ್ದು ಕೊರ್ಪೇರ ಅಂಜ ಇತ್ತೆ ಬೀಟ್ರೋಟ್ 19 ರೂಪಾಯಿ ಬಂಡೇರು. ಸೊ ತೂಕ ವೆಯ್ಟ್ ಮಲ್ಪುಗ ಬೊಕ್ಕ ರಪ್ಪ ಒಂಜಿ ಬೀಟ್ರೋಟ್ ಕಂತಂಡ ಉಪ್ಪು ಕರಿ ಮಲ್ಪುನಿ ನಾನು ಬೀಟ್ರೋಟ್ ಕಂತಿಲಕ್ಕನೆ ಮುಲ್ಪ ಯಾನು ಉಪ್ಪು ಕರಿ ಮಲ್ತೆ ಉಪ್ಪು ಕರಿ ಬೀಟ್ರೂಟ್ ಹೆಂಗೆ ಮಸ್ತ್ ಇಷ್ಟ ಬಟ್ ಅವು ಬೀಟ್ರೂಟ್ ನಮ್ಮ ತೂದು ಕಂದ್ಪೋಡು ದೇಪಂಡ ಸಾಫ್ಟ್ ಇತ್ತಿನೇನು ಮಿನಿ ಕಂತಂಡ ಬೀಟ್ರೂಟ್ ಚೀಪ್ ಆಪುಂಡು ಹೆಂಗೆ ಚೀಪ್ ಆರೆ ಬಲ್ಲಿ ಕಜ್ಜಿ ಪೂಲ್ ಅಂಚೆನೆ ತರಕಾರಿದ ಚೀಪ್ ಆರೆ ಬಲ್ಲಿ ಗಟ್ಟಿ ತಿನ್ನನೆ ತೂದು 19 ಅಂಚ ಅದು ಮುಲ್ಪ
ಫಸ್ಟ್ ಉಪ್ಪು ಕರಿ ಮಲ್ತೊಂದುಲ್ಲೆ ಹಲ್ಲಂಚನೆ ಇಂಕ್ ಟೊಮೆಟೊ ಪೂರ ಮೂರ್ದು ಕುರಿಯೆ ಪಂಡ ಟಿ ವಿ ತೂದು ತೂದು ಸಾಕಾಂಡ್ ಸೊ ಏನ ಹೆಲ್ಪ್ ಮಲ್ಪೊಡು ಕೇಂಡೆ ಅಂಚದು ಟೊಮೆಟೊ ಕಟ್ ಮಲ್ತ್ ಕೊರ್ದಿತ್ತೆ ಇನ್ನು ಒಂದು ಮೂರೊಂದು ಇತ್ತೆ. ಪದ್ರಾಡ್ ಎನ್ನ ಹಸ್ಬೆಂಡ್ ಬತ್ತೇರು ಹಸ್ಬೆಂಡ್ ಒಣಸಗ್ ಬತ್ತಿನತ್ತು ಒಂಜಿ ಬಾಡಿಗೆಂಡಿಗೆ ಎಕ್ ಕಾಕಿಡ್ ಪೊಪ್ಪುನ್ ಬೊಚ್ಚಿ ದೇವಸ್ಥಾನಗೆ ಟೀ ಶರ್ಟ್ ಪಾಡಮ್ ಪೋಯಿ ಪಂದ್ ಬತ್ತೇರು ಕಾಮ್ಯ ಎನ್ನ ಹಸ್ಬೆಂಡ್ ಒಣಸ್ ಮಲ್ಪರೆ ಪಂಡೆ ಐ ಕಾರ್ದ ದಾಂಡೇರು ಗೊತ್ತುಂಡ ಕಜ್ಜಿಪುಗೋರು ಟೇಸ್ಟ್ ತೂಪೆ ಐಕ್ ಕಜ್ಜಿಪು ಎಡ್ಡೆ ಆತನ್ ಮಂಡೆ ಎನ್ನಲಕ ಎಕ್ಸ್ಪರ್ಟ್ ಹತ್ತಿಗೆ ಕೂಡ ಬನ್ಪಿನಿ ಒಂಜಿ ದಿನ ಅಡಿಗೆ ಮಲ್ತದು ಇನಿ ಎಂಕ್ ಹಾಂ ಅವೇ ಒಂಜಿ ದಿನ ಅಡುಗೆ ಮಾಡ್ತದೆ ಕಜಿಪ್ ತಿನ್ಪೆರಿಗೆ ಎನ್ನ ಬೀಟ್ರೂಟ್ ಕಜಿಪ್ ರೆಡಿ ಆಂಡ್ ಎನ್ನ ಫೇವ್ರೇಟ್ ಬೀಟ್ರೂಟು ಉಪ್ಪು ಕರಿ ಮಾತ್ರ ಪಕ್ಕ ಕಡಲೆ ಎಲ್ಲ ಒಂದುಲ ಇಷ್ಟ ಕಡಲೆ ಎಲ್ಲ ಬೀಟ್ರೂಟ್ಲ ಸುಕ್ಕ ಹಾಂ ಚೂರ್ತೀನಿ ಹೆಂಗೆ ಕೊತ್ತಂಬರಿ ಸೊಪ್ಪು ಹಣ್ಣು ಹೆಂಗೆ ಇಷ್ಟ ನನ್ನ ಫೇವ್ರೇಟ್ ಕೊತ್ತಂಬರಿ ಸೊಪ್ಪು ಐಕೋಸ್ಕರ ಯಾವ ಮೆಲ್ಲದಿಲ್ಲ ಜೋಜಾ ಗಾನ್ ಮೆಲ್ಲದಿಲ್ಲ ಅಂದೆ ಹೆಂಗಾಗಿದೆ ಎಡಚಾ ಮೆತುಲ ಶಾಲೆಗೆ ರಜೆ ಮಲ್ತ್ಕೊಳ್ದು ಟಿವಿ ತಗೊಂಡು ಕುಲ್ದೆ ಮ್ಯಾಮ್ ದೋಪೇರಿಗೆ ವಿಡಿಯೋ ಗೊತ್ತು ನನಗೆ ಕಣ್ಮೋನ್ ಎಲ್ಲಿ ಆತನೆ ಇಂಕ ನ ಗಹನ್ ಮಲ್ಲಾಯೆ ಇಂಕ ನ ಗಹನ್ ಮಳ್ಳಾಯೆ ಓಡ್ಗೆ ಅಪ್ಪ ಇಂದ ಜ್ವರ ಕಾಲಿತ್ತ ಪೋ ಮರ್ದು ಕೇಳಿ ಮೆಡಿಕಲ್ ಕೊರ್ಪೇರು ಗಾನ ಜೋಜಾ ಮೆಲ್ಲದಿಲ್ಲಿ ಕಾಪಿ ರೈಟ್ ಬೂರ್ನಿಂಕ್ ನನಗೆ ಚೂರಿಯ ಓ ಐತೆ ಒಣಸ್ ಮಲ್ತಿನ ಹತ್ರ ಕೊಜಪ್ಪಡ ಕೊತ್ತಂಬರಿ ಸೊಪ್ಪು ಹೆಂಗೆ ಬೂರ್ತದೆ ಪೂರಂದಿ ನನಗೊಂಚೂರು ಗಂಜಿಗೆ ಉಪ್ಪು ಆಡೋಡು ಇಂಕ ಅಭ್ಯಾಸ ಇದ್ದು ಉಪ್ಪು ಆಡ್ತೀನಿ ದಿನ ಓಕೆ ಒಣಸ್ ಮಲ್ತದ ತಿಕ್ವೇನ ಬೈಯಾಗ ಬ್ಲಾಗ್ನ ಕಂಟಿನ್ಯೂ ಮಲ್ಪದೆ ಪಂಡಂಗೆ ಒಂದು ಮೀಟಿಂಗ್ ಉಂಟು ಮಂಡಳಿದ ಅವು ಮಂಡಳಿದ ಮೀಟಿಂಗ್ ದಾದ ಗೊತ್ತುಂಡೆ ಕೆಸಡು ಒಂಜಿ ದಿನದ ಪ್ರೋಗ್ರಾಮ್ ಮಲ್ಪಗ ನಾಟಿ ಒಂಜಿ ದಿನದ ಪ್ರೋಗ್ರಾಮ್ ಏಪ ಮಲ್ಪಗ ಪನ್ಪಿನ ಒಂಜಿ ಒಂದು ಮೀಟಿಂಗ್ ಅಂಚಾದ ಯಾನ್ ಬಯ್ಯ ತಿಕ್ವೆ ಸುಮಾರು ಜನ ಯಾನ್ ಕೂಡ ಮೇಕಪ್ ಕಿಟ್ ಒಂಜಿ ಆರ್ಡರ್ ಮಲ್ದಿದ್ದದೆ ಹಾಡೊಚ್ಚಿ ಫೇಸ್ಗೆ ಹಾಳು ಹಾಕೊಂಡು ಬಂದಿತ್ತೀರು ಫೇಸ್ ಹಾಳು ಹಾಕೊಂಡು ಪಂಡ ಯಾನೇ ಯೋಚನೆ ಮಲ್ತಗೆ ತಂದು ದಯ ಗೊತ್ತುಂಡೆ ಅವು ಪ್ರಾಡಕ್ಟ್ ಕಮ್ಮಿದ ಫೇಸ್ಗೆ ಪಾಂಡ ಇಂಚಾವು ಬಂದು ಸೊ ಇನ್ನೊಂದು ತಪ್ಪು ಇತ್ತು ನಾನು ಪಾಡ್ಲಕ್ಕಿದ್ದಿ ತೂಕ ಎಂತ ಪಿದೊಳೊಂದುಲ್ಲ ಗಂಟೆ ಆತದ ಕಾಲ್ ಕಮ್ಮಿ ಆಜಿಗೆ ಮೀಟಿಂಗ್ ಸ್ಟಾರ್ಟ್ ಮುಲು ಕಾಲ್ ಕಮ್ಮಿ ಆಜಿ ಮುಲೆ ಆ್ಯಂಡ್ ಪಂಡ ಮನ್ನಾಗ ಚೂರು ಲೇಟ್ ಅಂಡ ಐಕ್ ದೀಪದಿ ಇದು ಭಜನೆ ಮಲ್ತದಿ ಪಿದಡ್ನಿ ಗಾನ ಟೀ ಬಂದನ್ಲೇಮ್ಮ
ಇವರೇ ಮಾಡಲ್ಲ ನೀವು ಲಿಪ್ಸ್ಟಿಕ್ ಒಂದು ಟ್ರೈ ಮಾಡ್ಬೋದಾ ಎಡ್ಡೆಂಡ ತೂಕ ಬಿಡಿಸಿ ಆಡುಗ ತೂಕ ಲಿಪ್ಸ್ಟಿಕ್ ಯೂಸ್ ಮಲ್ಪೊಲಿ ಬಟ್ ಈ ಬೊಕ್ಕ ಒಂದು ಪುರ ಉಂಡತೆ ಗೊತ್ತುಂಡೆ ಏನ ಇಂಚಿನ ಎಂಕ ಬರ್ಪುಲ್ಲೇಜಿ ಆ ಫೌಂಡೇಶನ್ ಪೂರ ಅವು ಪೂರ ಯೂಸ್ ಮಲ್ಪರೆ ಒಂಚೂರು ಕಷ್ಟ ಉಂಟು ಅವು ಪೂರ ಯೂಸ್ ಮಲ್ಪರೆ ಅಲ್ಲಿ ಲಿಪ್ಸ್ಟಿಕ್ ಓಕೆ ಹೆಂಗ್ದಲ್ಲ ತೊಂದರೆ ಇಜ್ಜಿ ಲಿಪ್ಸ್ಟಿಕ್ ಶೋಕ್ ಉಂಡು ಒಂದು ಶೇಡ್ ತೊಲೆ ಶೋಕ್ ಉಂಡು ನಾನು ಮಸ್ತ್ ಪಾಡ್ದಿಜ್ಜಿ ಚೂರು ಪಾಡ್ದು ತೊಡ್ತೀನಿ ಅತ್ತೆ ಒಂದೊಂಜಿ ಲಾಯ್ಕ್ ಉಂಡು ಮಾತ್ರ ಒಂದು ಹೊಸತೆ ಪಾಡ್ದಿರ ಅಂದಕ್ಕೂ ಐಸ್ತ ಒಂದೆಂಡು ಅದು ಮಾತ್ರ ಎಡ್ಡೆಂಡು ఒక ఊళ్ళో యూజ్ మల్పులాక ఇచ్చి ఉంది అంటే యూజ్ మల్ప లిప్స్టిక్లు అందులో అబ్బా దేవరే తావలా తిరు నిచ్చి ఇంకే పోయి గానా ಬಂದ್ ಮಲ್ಪು ಜೋಜಾ ದೇವರಿಗೆ ದೀಪ ದೀದೆ ಬಿದ್ದಾಟ್ನಿ ಬಜಾರೆ ಬರಾದ್ ಈ ಬಂದ್ ಮಲ್ಪಿಯಾ ಪಪ್ಪ ಬರ್ಪಂಡಿ ರೀಡಿಗೆ ತೋಟದಲ್ಲಿದೆ ಮುಂದೆ ಮುಂದೆ ಬೆಲ್ಲ ಬೆಲ್ಲ ತಪ್ಪದಲ್ಲಿದೆ ಜಗಲಿಯ ಮೂಲೆಯಲ್ಲಿ ಮಲಗಿದೆ ಮಲಗಿದೆ ವಡಪಾವು ತಿಂಡ ನನ್ನ ಸತೀಶರ್ನ ವಡಪಾವು ಬೊಕ್ಕ ಸ್ಟ್ರಾಂಗ್ ಮಾಡಿ ಅಯ್ಯೋ ಮುಂಚೆ ಖಾರ ಇತ್ತು ಬನ್ನಿ ವಡಪಾವು ದಾರ್ನ ಸತೀಶರ್ನ ಬಟ್ ಸ್ಪಂದಿಜಿಯಾನ ವಡಡ್ಲ ಖಾರ ಇತ್ತು ವಡಪಾವು ಶೋಕ್ ಇತ್ತುಂಡು ಮಾಲ್ಟ್ ಇತ್ತುಂಡು ಪಂಡು ವಡಪಾವು ಶೋಕ್ ಇತ್ತುಂಡು ಮಾಲ್ಟ್ ಇತ್ತುಂಡು ಅತ್ತ ಒಂದು ನಮ್ಮ ಒಂಜಿ ಪ್ರೋಗ್ರಾಮ್ ಉಂಡು ಆಟಿಡ್ ಒಂಜಿ ತಿನ್ನ ಐಕ ಡೇಟ್ ಫಿಕ್ಸ್ ಆತನ ಅಂಚ ಪೂರ ಐಟಮ್ ಪೂರ ಮಲ್ಪರ ರೆಡಿ ಇಲ್ಲೇರು ಬೊಕ್ಕ ಡ್ಯಾನ್ಸ್ ಮಲ್ಪರ್ಲ ರೆಡಿ ಇಲ್ಲೇರು ಜಗಣ್ಣೇನ ಆದಿನ ಬಸಲ್ಲ ಬಸಲ್ಲ ಜಗಣ್ಣ ಈರೆಲ್ಲ ನೀನೆ ಮಲ್ಪುವಾರು ಈರೆಲ್ಲ ನೀನೆ ಮಲ್ಪುವಾರು ಅತ್ತೆ ಅವು ಆದಿನ ಆಟಿನೊಂದು ದಿನ ಮಾಡಲ್ ಕಂಡ್ರಂಡು ಅವು ಜವಾಬ್ದಾರಿ ಇರೇಗು ಓಕೆ ನಿಗುಲ್ಲ ಬಲೆ ಎಂಗ್ಲು ಪ್ರೋಗ್ರಾಮ್ ಈಗಲ್ಲ ಅಶ್ವಿನಿ ಮೇಡಮ್ ಪಾಡುವೇರು ನಿಗುಲ್ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಬಾತುಗೋಲಿ ಮೈಲ ಗಾಬುಣದ ಬಾತುಗೋಲಿ ಮೈಲ ಗಾಬುಣಂದು ಪನ್ ತೋಜುಂಡು ಬ್ಯಾಕ್ ಸೈಡ್ ಗೆತ್ತೇರ ಬ್ಯಾಕ್ ಸೈಡ್ ಗೆತ್ತೇರ ಕಣ್ಣು ಪಂಡದಾನಿ ಅಲ್ಲ ಕೋಪಿಂತಿಲ್ಲ ಅನ್ನವೇ ಬಾಯ್ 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 ಥ್ಯಾಂಕ್ ಯು ಬಾಯ್ ಥ್ಯಾಂಕ್ಸ್ ಬರ್ತೀನಕ್ಕ ಓಕೆ ಬಾಯ್ ಕರೆಂಟ್ ಇಜ್ಜಿಗೆ ಅತ್ತಿಗೆ ನಡೆ ಬತ್ತ ಎಂಗ್ಳು ಬತ್ತು ಪಿರ போயிನಿ ಮೂಲು ಇಜ್ಜೆ ಇருந்து ತುನಗ ಕರೆಂಟ್ ಇಜ್ಜಿ ಮೂಲು ಓ ಮೆಲ್ಲಂಬೆ ಹಾಯ್ ತಾನೆ ಬಾರಿ ಕುಸಿಟುಲ್ಲೆ ನಿಗಲೇ ಸೋಲಾರ್ ಲೈಟ್ ಇಜ್ಜ ಬರ್ಪುಂಡು ಪೋಪುಂಡ ಮೂಲೆ ಎತ್ತನತಿ ಅಂದುವ ಹಾಯ್ ಮಿಂಟುಲಿ ತಾನೆ ಖುಷಿಯಂಡ ಇಜ್ಜಿ ಓಲು ಪ್ರಕಾಶ ಜ್ವರ ಅಂತೆ ಅವು ಕಮ್ಮಿ ಇದ್ದು ಬೊಕ್ಕ ಕೂಡ ಕೋಡೆ ಮೇರ್ನ ಕಂತೀನಿ ಪ್ರಭಕರ್ನ ಇದು ಕಮ್ಮಿ
ಮೇಲ ಪೋತಿಜಿ ಆಯ್ಗಲ್ಲ ಜ್ವರ ನೋಡೆ ಶಾಲೆಡೆ ಬಗಾಡ್ತೀನಿ ನಾನು ಏನೇ ಗೊತ್ತು ಬೊಕ ಮೇನು ಇಲ್ಲ ಶವರ್ಡ್ ಮೀ ಪುನಃ ದಿನೋಲ ಅವು ಒಂದು ಇಜ್ಜಿ ಬೆಚ್ಚನೆ ಚಳಿಯಾ ಏನು ಸ್ಪೆಷಲ್ ಲತ್ತನೆನಾ ಉಪ್ಪು ಕರಿ ಇಡೀ ಸ್ಪ್ರೆಡ್ ಆಪುನ ಅದು ಆಲ್ರೆಡಿ ಸ್ಪ್ರೆಡ್ ಆತಡು ಇನಿ ಗುಂಪು ದಾಕಲ ಪನೊಂದುಲ್ಲೆ ಗ್ರೂಪ್ ದಾಕಲ ಕೊಡ ಪೊಪ್ಪ ಅಡಿಗೆ ಮಲ್ದಿನಿ ಸಾಗರದಲ್ಲ ಕಾತನಂದೆ ಪನ ಸೇಮ್ ಅಂಚನೆ ಅಂತನು ಎಂಚಿನ ಮಲ್ದಿರ ಗೊತ್ತುಜ್ಜಿ ಟೇಸ್ಟ್ ಮಾತ್ರ ಅಂಚನೆ ಬೈತಂಡು ಎಂಚಿನ ಮಲ್ದಿನಿ ಅವು ಚಿಕನ್ ಮಸಾಲಾಗ ಬಫತ್ ಪಾಡ್ತಾರೆ ಈ ನಂದು ಇಜ್ಜಿ ಚಿಕನ್ ಮಲ್ದಿನಿ ಮಾರ್ ಶೋಕತ್ತನ್ ಸೊ ರೆಸಿಪಿ ಶೇರ್ ಮಲ್ಪರ ಬಂತೀರಿ ಮಾತಿರ್ಲ ರೆಸಿಪಿ ಶೇರ್ ಮಲ್ಪೋಡು ಕೆಂಡ ಇಜ್ಜಿ ನಾನು ಚಿಕನ್ ಏನು ಪಂತೆ ಅರೆಗೆ ಎಂದು ಅತ್ತಿಗೆ ನಲ್ಪ ಚೂರು ಪಾತೆರ್ದು ಬತ್ತದು ಮುಲ್ಪ ರತ್ನಕ್ಕ ನಲ್ಪ ಬನ್ನಾಗ ರತ್ನಕ್ಕ ನಕಲು ಪತ್ರಡೆ ಮಲ್ತೊಂದುಲ್ಲೇರು ರತ್ನಕ್ಕಲ ಗಣೇಶನೆಲ್ಲ ಸೇರಿದು ಸತೀಶನ ಮೇಗೆಲ್ಲ ಸೇರಿದು ಪುರನಿಲ ಎಂಗ್ಲಿಗೆ ಪೂಜಿದು ಮಲ್ತು ಕೊಡ್ತೀನಿ ಪತ್ರಡ್ಡೇನು ಕೊರ್ದಿತ್ತೇರು ಮಸ್ತ್ ಶೋಕ್ ಆದಿತ್ತಂಡು ಬಟ್ ಮುರಣಿ ಬ್ಲಾಗ್ ಎಂಕ್ ಅಲ್ಪ ಪಾಡ್ರೆ ಆಯ್ಜಾಂಡ್ ದಯಪಂಡ ಪೊಳಲಿ ಪೋದಿತ್ತ ಬಟ್ ಇನಿ ಈ ಒಂಜಿ ರೆಸಿಪಿ ಪತ್ರಡ್ಡೆದ ಪೂಜಿದು ಮಲ್ಪನ ರೆಸಿಪಿನ ಮುಲ್ಪ ಪಾಡ್ದೆ ಯಾಲ ಈ ರೆಸಿಪಿನ ಫಸ್ಟ್ ಟೈಮ್ ತೂಪಿನಿ ಪತ್ರಡ್ಡೇನು ಇಂಚಲ ಮಲ್ಪೇರ ಬಂದು ಎಂಕುಲು ಎಪ್ಪಲ ಕಟ್ಟು ಮಲ್ತದ ಮಲ್ತೊಂದಿತ್ತೀನಿ ಸೇವನ್ ಪುರ ಇಂಚ ಪೂಜಿದ ಮಲ್ಪನ ಯಾಲ್ನ ಸುರುವೆ ತೂಪಿನಿ ಈ ಗಂಟೆ ಅದು ತುಂಬ ಸೊ ಎಂಕುಲು ಬರ್ರೆ ಬೇಗ ಬೈದ ಒಂದೇ ಸತೀಶಣ್ಣಲ್ಲಿ ಒಂದು ಪಾತೇರಿ ಒಂದೇ ರತ್ನಕ್ಕನವಳು ಪಾಪ ಪತ್ರಡ್ಡೆ ಮಲ್ತೊಂದೇರಿ ನಾನು ಫಸ್ಟ್ ಟೈಮ್ ತೂಪಿನ ಫಸ್ಟ್ ಟೈಮ್ ಏನು ತೂಪಿನಿ ಅವು ಪತ್ರಡ್ಡೆ ಇವಾಗ ಮುರಣಿ ಕೊಡ್ತಿತ್ತಿರತ್ತೆ ಸೇಮ್ ಅಂಚಿನೇ ಪತ್ರಡ್ಡೆ ಬಟ್ ಎಂಕ ಅವ್ನು ವೀಡಿಯೋ ಮಲ್ಪರೆ ಆಯ್ತು ಜಂಗ್ಲು ಪೊಳಲಿ ಇಪ್ಪಿದಾರ್ದಿತ್ತ ಹಂಚಾದು ಇನ್ನು ಒಂಜಿ ಆಯ್ತಾ ಒಂಜಿ ವೀಡಿಯೋ ಮಲ್ಪನ ಅವಕಾಶ ತಿಕ್ಕೊಂಡೆ ಸೊ ಹಂಚದು ಏನು ಮಲ್ತೀನಿ ಎಡ್ಡೆ ಮಲ್ಪಿರೋ ಪತ್ರಡ್ಡೆ ರತ್ನಕ್ಕ ಅಂಚ ಪಾಪ ಬನ್ನಾಗ ಎಂಗ್ಲಿಗೆ ಕಜ್ಜಿಪ್ಲ ಕೊರಿಯರು ಬೀಟ್ರೂಟ್ದ ಕಜ್ಜಿಪ್ಪು ಕಾಲಿಗೆ ಉಪ್ಪು ಕರಿಯಪ್ಪನ ತೈಕು ಸಾರು ಇಪ್ಪಾಡು ಬಂದು ಬಸಳೆದ ಕಜ್ಜಿಪ್ಪು ಫ್ರಿಜ್ ಇರ್ದಿದ್ದೀರಾರು ಪಂಡಾರು ಮಲ್ತಿಲಕನೆ ನಮ್ಮ ಕಜ್ಜಿಪ್ಪು ಮಲ್ತಿಲಕನೆ ಉಂಡತೆ ಒಂತದಿತ್ತು ಫ್ರಿಜ್ ಇರ್ದಿಂದ ಅವು ಮನದಾನಿ ಬೆಚ್ಚ ಮಲ್ಪನಾಗ ಸೇಮ್ ನಮ್ಮ ಆನಿ ಮಲ್ತಿಲಕನೆ ಇಪ್ಪುಂಡು ಅಂಚದ ಅವೇನು ಮಲ್ತಿಲಕನೆ ಫ್ರಿಜ್ ಇರ್ದಿದ್ದೀರಿಗೆ ಕೋಡೆ ಅಂಚದಿನಿ ಅವೆಂಕ್ಲೆಗೆ ಕೊರಿಯರು ಉಪ್ಪು ಕರಿಪುನತ್ತ ಸಾರು ಪಾಡ್ದು ಉಣ್ಲೆ ಬಂದು ಅಂಚ ಬೆಚ್ಚ ಮಲ್ತೊಂದುಲ್ಲೆ ಬಸಳೆದ ಕಜ್ಜಿಪ್ಪು ನಮ್ಮ ತುಲೆ ಉಪ್ಪು ಕರೀತಿಯಪ್ಪುನು ಯಾವ ಅಡ್ಜಸ್ಟ್ ಮಲ್ತು ಉಂತುನಿ ಮೂಜನಕ್ಕೆ ಯಾನ್ ಹೇರ್ ಕಟ್ ಮಲ್ಪೊಡೊಂದುಲ್ಲೆ ಈತೆ ಈತೆ ಏನಾನು ನಾನು ಮಾಡೇ ಮಾಡ್ತೇನೆ ಯಾನೇ ಮಲ್ಪ ಸಬ್ಸ್ಕ್ರೈಬರ್ ಮೇಲೆ ಡಿಪೆಂಡ್ ಅವರೇ ಹೇಗೆ ಹೇಳ್ತಾರೆ ಹಾಗೆ ಏತು ಜನ ಕಮೆಂಟ್ ಮಾಡೋರು ಕುಜಲ್ ಕಟ್ ಮಲ್ಪಲೇ ಬಂದು ಎಲ್ಲಿ ಶಾರ್ಟ್ ಮಲ್ಪಲೇ ಬಂದು ಆಯ್ತಾ ಮಿತ್ ಡಿಪೆಂಡ್ ಅವಿ ಡನ್ ಡನ್ ಓಕೆ ನಿಗುಲ್ ಮಲ್ಲೆ ಹೇರ್ ಕಟ್ ಮಲ್ಪನ ಬರ್ಚಾನ್ ಬಂಡ ಎಂಕೇನು ಗೊತ್ತುಂಡಿ ಅವು ಸ್ಟ್ರೇಟಿಂಗ್ ಮಲ್ಪ ನರಕ ತೋಜುಂಡಿ ಮುಲ್ಪ ಅಲ್ಲ ನೀವು ಏನು ಹೇಳಬೇಕಾದ್ರೂ ಮಾಡಿ ನಂದೊಂದು ಕಟ್ ತೂಡು ನಿಕ್ಲ ಮಿತ್ ಡಿಪೆಂಡ್ ಓಕೆ ಪಲ್ಲೆ ಹೇರ್ ಕಟ್ ಮಲ್ಪೊಡ ಬರ್ಚ ಬಂದು ಕಮೆಂಟ್ ಮಾಡಲಿ ಏರ್ನ ಜಾಸ್ತಿ ಕಮೆಂಟ್ ಬರ್ಪುಂಡು ಮಲ್ಪ್ಲೇ ಬಂದು ಇತ್ತಂಡ ಖಂಡಿತ ಏನು ಹೇರ್ ಕಟ್ ಮಾಡ್ಬೇಕು ಈ ತುದ್ದ ಉಂಡು ಫುಲಿ ಇಡೇ ಮುಟ್ಟ ಉಂಡು ಓಕೆ ಎನಿತ ಬ್ಲಾಗ್ ನೆನ್ ಮಲ್ತೊಂದುಲ್ಲೆ ಎನಿತ ಈ ಬ್ಲಾಗ್ ಇಷ್ಟ ಆಗಲಿ ಲೈಕ್ ಕೊರ್ಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಬಾಯ್